ಅಂತ ಆ ದೇವರಲ್ಲ ಒಂಜಿ ತೀರ್ಪು ಕೊರ್ಚೇರೆ ಬಬ್ಬೆ ಮಾಡುವ ಮಾರೆ ತೀರ್ಪು ಕೊರ್ಚೇರಿ ಅಂಕಿತನ ಅಯೋಧ್ಯದನೇ ತೀರ್ಪು ತಿಕ್ಕಿತನ ಮಾರೆ ನನ್ನ ಕೊಂಜಿ ತೀರ್ಪು ತಿಕ್ಕಂತ ಖಂಡಿತ ನಮಸ್ಕಾರ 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 ಎಲ್ಲಪ್ಪ ಓ ಎಂತ ಉಳ್ಳಪ್ಪ ಉಳ್ಳೆ ಬಾರ ಬೋಯ್ನ ಜೋಡ್ದಂತೆ ಅಂತೆ ಸೈಯೆಲ್ಲ ತಿಂದು ಬದುಕಿ ನಮ್ಮ ಜೀವನ ಎಂಚಾದ ಬೋಂಡು ಅನಟ್ಟು ಬರೇನ ನೀರಿಟ್ಟು ಹಚ್ಚಿನ ಬಾಂದಿಗೆ ತರಟ್ಟು ಬರೇನ ಮಣ್ಣಿಟ್ಟಾಟನ ಬಾಂದಿಗೆ ನಮ್ಮ ಜೀವನ ನೋಡಿ ಇಂಚನೆ ಹಣ್ಣು ತೆಂದು ತಿದ್ದಿಯನ್ನು ಏನಾಯ್ತು ಸಾಧ್ಯ ಉಂಟು ಕೆಲವು ಕಡೆ ಒಂದು ಭಾಷೆ ಕನ್ನಡ ಬಡವೆಯಾದ ಮುಟ್ಟಿರಬಲ್ಲಿ ತ್ವಜಂಕಾದ ಕೊಡಿಪಿರಬಲ್ಲಿ ಬಣಬುಳಂಚಿನ ಗಾದೆ ನಮ್ಮ ಜೀವನ ಸತ್ಯ ಅಂದೆ ತಜಂಕನಾಂಡ ಕೊನದು ಕಜ್ಜು ಮಾಡ್ತೀರಿ ಮಾರೆ ಪಾಪದ ಏನು ಗೊತ್ತಾಂಡೆ ದೊಂಕದ ಬರಿಕೆ ಬಡ್ನತ್ತ ಅಂದೆ ಒಂದ ದೂರ ಒಳಗ ಮುಖಜಿ ಭಾಷೆ ಬಂದಿರಿ ಸತ್ಯಮೇವ ಜಯತಿ ಆಯ್ತರ್ಥ ಸತ್ಯಗೆ ಜಯ ಅವಡಂದು ಸತ್ಯಗೆ ಜಯ ಅವಣ ಅಂದಂಡ ನಿನ್ನೊಳಗೆ ಭಾಷೆ ಹರಿಶ್ಚಂದ್ರನ ಕಥೆಯಿಂದ ತೊಳು ಸತ್ಯ ಹರಿಶ್ಚಂದ್ರ ದಾನಡಿ ಗುರುಕುಲಕ್ಕೆ ಕರ್ಪಣಂಚಿನ ಸಾಲನ್ನು ಸಂದಾಯ ಬಂದಿರತಿರಂದೆ ಇಲ್ಲ ಬಿಡುವ ಬಯಗೆ ಓನಾಗ ಎಂತ ಪೋಯಿ ಬುರೇದಿ ಚಂದ್ರಾತಿನ ಲೆತ್ತೊಂದು ಲೊಕೇಶನ್ ಪಾಡೋ ಪೋಯಿ ಬುರೇದಿ ಚಂದ್ರಾತಿನ ಲೆತ್ತೊಂದು ಮಗನ್ ಲೊಕೇಶನ್ ಪಾಡೋ ನಿನ್ನ ಕರ್ಮ ಮಾಡೋದು ಈಗ ಬುಡದಿ ಚಂದ್ರವತಿ ಹತ್ತು ಮಾರೆ ಚಂದ್ರವತಿ ಬಂದ್ಬಿಡಂಚಿರ ಬುಡದಿ ನಟ್ಟದು ಮಗೆ ಲೋಹಿತ ಅಶ್ವನ ಬುಗ್ಗೆಲಕ್ಕೆ ಪಾಡೊಂದು ಬಯರಿ ಮಗೆ ಲೋಕಸತಿ ಇಲ್ಲ ಸಿದ್ಧಮೆ ಲೊಕೇಶನ್ ಪಾಡೋ ಸತ್ಯ ಲೋಹಿತ ಅಶ್ವನ ಬುಗ್ಗೆಲಕ್ಕೆ ಪಾಡೊಂದು ಬಯರಿ ತಾಯಿ ಗುರುಕುಲಕ್ಕೆ ಕರ್ಪಣಂಚಿರ ಸಾಲವನ್ನು ಸಂದಾಯಿತ ಮಾಲ್ಪೇರೆ ಬಡದು ಒಣಗ ಮಾತಾಡಲ್ಲ ನಟ್ಟರಿಗೆ ಎಂಕೊಂತ ಸಾಲ ಕೊರ್ಲೆ ದೇವರೇ ಎಂಕ ಸಂದಾಯ ಮಾಲ್ಪೇರೆ ಉಂಡು ಕೊರಿಯರ್ ಉಂಡು ಎಂಕೊಂತ ಸಾಲ ಕೊರ್ವರೇ ಇದೆ ಕೊತ್ತ ಸಾಲ ಮಾಡೋಣ ಸಾಲ ಕೊರ್ವರೇ ಸ್ವಾಮಿ ನಿಕ್ಕಿ ಯಾನ ಸಾಲ ಕೊರೋಡ ಸುರುಕು ಮರಿಯಲಾರ್ದೆ ತನ್ನ 10,000 ಅಂತಿಲ್ಲ ಗೊತ್ತಾ ಈ ಏರಿಗೆ ಅನ್ಬಿಡ ಎಲ್ಲ ಹತ್ತು ಎನ್ನ ನಿನ್ನ ವಿಷಯ ಹತ್ತು ಹರಿಶ್ಚಂದ್ರ ಇಂಚ ಬಂಡೆ ಒಕ್ಕಂದು ಪಾತ್ರ ಬಂಡೆ ಅಂಚನೆ ಸಾಲ ಕೊರ್ಪಣ ಬರ್ಚೆ ಯಾನಿರಕ್ಕೆ ಒತ್ತದಿಪ್ಪೆ ಆಡೋದಿಪ್ಪೆ ಎನ್ನ ಬುಡಿಯೋದಿನೇ ಇದೆ ಕೊರ್ಪೆ ಸ್ವಾಮಿ ಎನ್ನ ಬುಡಿಯೋದಿನೇ ಇದೆ ಕೊರ್ಪೆ ತೆತ್ತೊಲ್ಲೆ ದೇವರೇ ಎನ್ನ ಬುಡಿಯೋದಿನೇ ಕೊರ್ಪೆ ತೆತ್ತೊಲ್ಲೆ ಎನ್ನ ಇತ್ತನ ರಟ್ಟು ಬುಡಿಯೋದಿ ಅಚ್ಚಾತ ಯಾನ್ ಮಂಡೇಟುಲ್ಲ ಪುಟ ನೀನು ಆನೇನು ಕೊರ್ಪೆಗೆ ರಟ್ಟು ಬುಡಿಯೋದಿ ಒಲ್ಪ ಅಂತ ಒಂಜಿ ಕೋಡ ಅದವು ನಿಂತಿಗಲ್ಲ ನಿನ್ನ ಕರ್ಮ ಅಂತ ನೀ ತಾಯಿ ಅಂದ್ರೆ ಅವ್ರದ್ದು ಕೊರಿಯರ್ಗೆ ತೆತ್ತೊಂಡೆರುವರಿ ಪುಣ್ಯಪ್ಪೆ ಅರ್ಥವಾಸಿ ಕೊರುದಾಯಿ ಹಿಡಿದು ಮುಕ್ಕ ನನ್ನೆಲ್ಲ ಸಾಲ ಸಂದಾಯಿತ ಮಾಡ್ಬೇರೆ ತಿರುಗಿ ನಕ್ಷತ್ರ ಕಡೆ ಬಂದರೆ ಪೋಲ ನೆನು ಕೊರ್ಕಲೆ ಕೊರು ಇಂದು ಎಲ್ಲ ಸಂಬಳ ಅರೆ ಕೊರ್ಪಣ ಬೇತಿನ ಒಂದು ಮಂಡೆಗೆ ಬುಕ್ಕಂದೆ ಪೋಣಗ ದಾದವನ ಬಂದು ಯೋಚನೆ ಮಾಡ್ತಾನೆ ಹರಿಶ್ಚಂದ್ರ ಆಯನೇ ಅಡೌದಿ ಒಂಡೆಗೆ ದೇವರೇ ಏನನ್ನೇ ಕೊರ್ಪೆ ಏನನ್ನೇ ಮಾರಾಟ ಮಾಡ್ಬೇಕು ತೊಂದು ಬರ್ರಿ ಏನನ್ನೇ ನಾನು ಕೊರ್ಪೆ ಮಾರ್ಪೆ ತೊಂದು ಬರ್ರಿ ನೀನು ನಾರರಿ ನರಕಾರ್ಪಣ ತೋಜಲ್ಲ ಏರಿಯ ಮೇಳದ ಯಜಮಾನ್ರಿ ನೀನೇನು ಯಾನದೆ ತಂದಿನ ಗಾಣಗೂ ಸುರಿನ ಈ ವಾಯ್ದಾಗಿ ಮೇಳದ ಯಜಮಾನ್ರಿ ಏರೇ ಒಣ ಎಲ್ಲ ನಿನ್ನ ವಿಷಯ ಅತ್ತೆ ಹರಿಶ್ಚಂದ್ರಿ ಹಂಗಂದ್ರೆ ಅಕ್ಕರಿಗೆ ಆಯನ ತೆತ್ತೊಂಡರೆ ಆ ಸಾಲನ್ನು ಪೂರ ಕೊರಿಯರಿ ಸಾಲನ್ನು ಸಂದೈ ಅಕ್ಕರಿಗೆ ನಾವು ಧರ್ಮವನ್ನು ವರಿದ್ದೇಗೆ ಮಂಗಳ ಗಣಕ ಅವಳು ಏನಿದ್ದಾರೆ ಓಡೆ ಓದ್ತಾರೆ ಮಾತಾಡಕ್ಕಿಲ್ಲ ಗೊತ್ತಿಲ್ಲ ಅವಾಗ ಸತ್ಯ ಧರ್ಮ ನೀತಿ ನ್ಯಾಯ ಓಲುವರಿನ ಬರ ಐದು ಅಂತ ಇಂಚವಲ್ಲ ಈ ಒಳಗೆ ನಲ ಚಕ್ರವರ್ತಿನ ಕಥೆಯಿಂದ ನಾನು ಚಕ್ರ ನಿನ್ನ ಗಾಡಿಗೆ ನಲ ಚಕ್ರವರ್ತಿ ನಲ ಚಕ್ರವರ್ತಿಗೆ ದೇಶ ಹೊರಾದ ಜುಗಾರಿ ಗೊಬ್ಬನ ಮರಲು ಶುರುವಾದ ಗೊಬ್ಬಿಗೆ ಮಾತೆಲ್ಲ ಕಳೆ ಒಂದು ಪುಷ್ಕಲಕ್ಕೊಂದು ಕಾಡಿಗೆ ಹೋಯ್ತು ಪುಷ್ಕಲಕ್ಕೊಂದು ಪುಷ್ಕರ ಗೊಬ್ಬದು ಪುಷ್ಕಲಕ್ಕೊಂದು ಹೋಯ್ತು ಮೇಗೆ ಪುಷ್ಕರ ಜುಗಾರಿ ಗೊಬ್ಬದು ನಿಷೇಧ ಸಾಮ್ರಾಜ್ಯನೇ ಅಡವುದಿತ್ತು ಒಡೆಗಾವ ಪೊಯಗೆ ಅಕ್ಕರಿಗಳ ಧರ್ಮನ ವರಿದ್ದೆಗೆ ಯಪ್ಪ ಮಂಗಳ ಗಣಕ ಏರಿದ್ದಾರೆ ಒಡೆ ಬಂದರೆ ಅವ ಓಲುವರಿಯನ್ನೇ ನಮ್ಮಲ್ಲ ನಿದ್ರೆ ಅಂತದ ನಕ್ಕಲ ಗೊತ್ತಿತ್ತು ಐದು ಬುಕ್ಕರಿತ್ತೆ ವಿಕ್ರಮಾದಿತ್ಯನ ಮತ್ತೆ ಆಗ್ಲ ಗ್ರಾಚಾರ ಓರೆ ಅಂದ್ರೆ ಓಡೆದ ಹೋದು ಅಕ್ಕರಿಗೆ ಇಲ್ಲ ಬಿಡುದು ಹೋದು ಒಂದು ಗೋಡೆದ ಕೈ ಜೊತೆಗೆ ಚೆತ್ತನಲ್ಪ ಚಿತ್ರ ಏನಂತ ಗೋಡೆ ಇರ್ತಾನ ಚಿತ್ರದ ಪಕ್ಕಿಲಕ್ಕಿನ ಮಾಲ್ನಿಂಗಿನಿಗೆ ಪಕ್ಕಿ ಮಾಲ್ನಿಂಗಿನಿ
ಇಕ್ಕೆ ತಿಳ್ಕೊಡ್ನ ಮಾಲತ್ತು ಮರೆ ಮಾಲೆ ಉದ್ದಾವು ಅಂಚ ಮಾಲೆನ ನಿಂಗಳು ನೀನೊಂದು ಪಾತ್ರಗಳೇ ಓಡಿಡಿತ್ತಿನ ಚಿತ್ರದ ಬಗ್ಗೆ ಮಾಲೆನ ನಿಂಗಳಾಗ ಜೂವದ ಬಗ್ಗೆ ಗಡಂಗನೇ ನಿಂಗ ಅಂದ ಮಾರೆ ಎಂಚಿನ ದುರವಸ್ಥೆ ತುಲ ಅವಾಗ ಆಯಲ ಒಂದು ದಿನ ಸತ್ಯ ಧರ್ಮವನ್ನು ವರಿತೆಗೆ ಯಪ್ಪ ಮಂಗನಗನಗ ಏರಿದ್ದಾರೆ ಓಡಿ ಬಂದರೆ ಅರ್ಥೋಡಿಲ್ಲ ಅವ ಸತ್ಯ ಧರ್ಮ ನೀತಿ ನ್ಯಾಯ ಓಲ್ವರಿನ ಮಾರೆ ಇಂದನ ಪೂರ ಲೆಕ್ಕಾಚಾರ ಪಡ್ನಾಗ ಎನ್ನಲೆ ಕೊನೆ ಅಕ್ಕಲ ಅನ್ನೆಂತ ಅಪ್ಪನ ಅಣ್ಣ ಅಕ್ಕಲಿಗೆ ನಮ್ಮನ್ನು ಹೋಲಿಸಾರ ಅಕ್ಕಲ್ ಮಾತದ ಇಂಚ ಅಂಚ ಪೋಯ್ನಿ ಶನಿ ಗ್ರಾಚಾರ ಶನಿನ ತೊಂದರೆ ಅಕ್ಕಲ್ ಪೋಯ್ನಿ ಗ್ರಾಚಾರ ಮತ್ತೆ ತಿರ್ಗಾಟ ಮಾಡ್ತೀನಿ ಶನಿ ಶನಿ ಅವಾಗ ಎಂತ ಅರ್ಥ ಅನಿತ್ತೆ ಎಂತಲ ಶನಿ ಬತ್ತದ ಇಪ್ಪಡು ಮಾರೆ ದಯದ ಬಂಡ 10 ದಿನಕ್ಕೂ ತುಂಬು ಓಡೆ ಕೈ ಬಾಂಡಲ ತಿಕ್ಕೊಂದಿತ್ತೇನೆ ಇತ್ತೆ ಓಲು ಕೈ ಬಾಂಡಲ ತಿಕ್ಕು ಜತ್ತ ಮಾರೆ ಈ ಇತ್ತನಡೆಗೆ ಕೈ ಬಾಂಡ ತಿಕ್ಕು ಮಾರೆ ಈ ಒಲಿಕೆಟ್ಟೆ ಕೈ ಬಾಂಡ ತಿಕ್ಕೊಂಡ ಒಂದು ಮುಕ್ಕಾಲಿದ್ದೇನ ದಯಡಿ ಕಾಸಿಜ್ಜಿ ಅಂದ್ಯ ಶನಿ ಬರ್ತದೆ ಆತ ನಂಗೆ ಇವರ ಮಾಡಿ ಪಂದ್ಯಗಳು ನಂಗೆ ಒಂದು ದಿವಸ ನಮ್ಮ ಕೈತಡೆ ಶನಿ ಗ್ರಾಚಾರ ಬರುವ ಮಾರೆ ಹೌದಾನೆ ಶನಿ ಪತ್ತುಲ್ನ ಒಂತೆ ಇತ್ತಿನ ತೂದೆ ಪತ್ತು ಒಂದು ಕತೆ ಅನ್ಬೇಕೆ ಹೊರ ಅವರಿ ಮಿತ್ತಿನ ಮಾತು ಒಟ್ಟು ಮಲ್ತೆ ನಿಲ್ಲುಗಟ್ಟದ ಇಲ್ಲಿ ಒಕ್ಕಲ್ ಮಾಡ್ತೀನಿ ಏಪ ಅಂತ ಕೇಳಿದ್ರೆ ಬಲಿಮೆದಾರನ ಕೈತಾರೆ ಪೈ ಬಲಿಮೆದಾರ ಮನೆ ಮಾತ ದೀಯರಿ ನಾಳೆ ಮರುವಾಯಿ ಮತ್ತೆ ತಿರ್ಗೇರಿ ಮರುವಾಯಿ ಬಲಿಮೆ ಅನ್ಕೊಂಡ ಮರುವಾಯಿ ಮರುವಾಯಿ ಅಂತ ಕವಡೆ ಮರುವಾಯಿನ ಮೇಕಿ ಇತ್ತ ಕವಡೆ ನೋಡ ಮರುವಾಯ್ದ ಮೇಕಿಯ ಅಪ್ಪ ಚೆಕ್ಕಡಿ ಮರುವಾಯ್ದ ಬಲೈ ಬಂದೇರಿ ಬರ್ಪುನ ಅಂಗಾರದನೆ ಬಾರಿ ದಿನ ಇಲ್ಲೊಕ್ಕಲ್ ಮಾಡ್ಬೇರೆ ಪೋಲ ಹಿಂಗೆ ಲಕ್ಷದ ಬಿದರ್ ನಾ ಕುಡಲೆತ್ತೇನೆ ನಮ್ಮ ಊರ್ ದಯದಿಂದ ನಿಂದ ಎಡ್ಡೆಡ್ ಬಂದ್ಬಿಡಿ ಅಂಗಾರದನ ಇಲ್ಲೊಕ್ಕಲ್ ಮಾಡ್ಕೊ ಸೋಮ ಒಂಜಿ ಚೂರು ಶನಿ ಗ್ರಾಚಾರ ಉಂಟು ಸೋಮವಾರದ ನಿಂಗೆ ಶನಿನ ಪೂಜೆ ಮಾಡ್ಕೊ ಸರಿ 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 ಹಿಂಗೆ ಬಂಡೆ ಏತ ಹಾಕೊಂಡು ಅಣ್ಣ ಪೂಜೆ ಮಾಡ್ಬೇಡ ಪೂಜೆ ಮಾಡ್ಬೇಡ ತಿಂಜದಾರ 25,000 ಹಾಕೊಂಡು ಬಂದಿ 25,000 ಅಂದಿ ಅಪ್ಪ ಬಂಡೆ ಅಣ್ಣ ಇತ್ತಿನ ಮಾತ ಯಾನ್ ಒಟ್ಟು ಮತ್ತೆ ಇಲ್ಲಿಗೆ ಬಾರ್ದಾಗ್ತದೆ ಒಂಜಿ ಚೂರು ಕಮ್ಮಿ ಅಲ್ಪಾರ ಅಲ್ಲಿ ಈ ನಮ್ಮ ಊರ್ ದಯತ ನಿನ್ನನ್ನು ಬಿಡಿಯಾರಪ್ಪ ಒಂಜಿ 23,000 ಯಾನ್ ನಿಕ್ಕೆ ಪೂಜೆ ಆಗ್ಬೇಡ ಒಂಜಿ 2,000 ಬಿಡಿ ಅಪ್ಪ ಗಂಟೆ 23,000 ಜತ್ತಣ್ಣ ಯಾನ್ ದಾದ ಅನ್ಕೊಂಡು ಒಂಜಿ ಚೂರು ಕಮ್ಮಿ ಆಗ್ತದೆ ಅಪ್ಪ ಬಂಡೆ 20,000 ಮಾಡ್ಬೇಕ ಅಂಚನೆ ಜತ್ತು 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 250 ಹೋಗಿ ಜತ್ತು 25,000 ರೂಪಾಯಿ ಗಂಟೆ ಸೊನ್ನೆನೆ 2 ಜನ ತಿಂಡಿ ಮುಖದ ಇಂಡಿಯಾ ಹಿಂಗೆ ಭಾರಿ ಖುಷಿ ಉಂಟು 250 ಪೂಜೆ ಮಾಡ್ಕೊಂಡು ಯಾರು ಬಂದೇರಿ ಏನ್ ಕೊಂಚ ದಕ್ಷಿಣ 250 ಕೊರ್ಲೆ ಸಾಮಗ್ರಿ ಮತ್ತೆ ಯಾನೆ ಕಣಕ್ಕೆ ಪೂಜೆ ಮಾಡ್ಕೊಂಡು ಭಾರಿ ಖುಷಿ ಆಗುತ್ತೆ ಲಕ್ಷದ ಬಂಡೆ ಅಣ್ಣ ಎಂಡ 250 ಜೊತೆ ದಾದ ಬೆಚ್ಚಾಣಿ ಮಣ್ಣೆ ನೋಯ್ತದ ಹಂಚಿದಕ್ಕೆ ಮರುವೈ ನೋಯ್ತದ ಇಚ್ಚಿದಕ್ಕೆ ಲಕ್ಷ ಪೂಜೆ ಕಾಸೆ ಆಡ್ಬಾರ್ದು ಒಂದು ಮಾಡೋದಪ್ಪ ಅಂದ್ರೆ ನಿನ್ನ ಕಟ್ಟಿ 250 ದಿನ ದನಿ ಅನ್ನ ನಿಕ್ಕದಾದ ಅಲ್ಪಯ ಎಂತ 250 ದಿನ ದನಿ ಅನ್ನ ನಿಕ್ಕದಾದ ಅಲ್ಪಿ ದನಿ ದನಿ ಅತ್ತ ದನಿ ಶನಿ ಶನಿ ಅನ್ನ ನಿಕ್ಕದಾದ ಅಲ್ಪಿ ಲಕ್ಷ ಫಾರ್ಮ್ ಮಾಡ್ಬಾರ್ದು ನನ್ನ ಮಗಳ ಕಾಂಜನ ಕೆಪ್ತಾಂಡೆ ದಿವೆ ಏನಿಗೆ ಬಲಿ ಮಗ ನೇರ್ನ ಒಂಡಿ ನೆಟ್ಟಂಜಿ ಸತ್ಯ ವಿಷಯ ಗೊತ್ತಾಗ್ತದೆ ನಮ್ಮ ಕೈಟಿ 250 ದಿನ ನಮ್ಮ ಕಿಸೆಟಂಜಿ ಚಿಲ್ಲರ್ಲೆ ದಿನ ಶನಿ ಅನ್ನ ನಮ್ಮ ದಾದ ಅಲ್ಪಿ ಆತ ಇದು ಉದಾಹರಣೆ ಮರೆ ಅಂಚಾಪನ ಗ್ರಾಚಾರ ಬತ್ತದೆ ಅಂಚಾಪನು ಅತ್ತ ಕೊಂಜಿ ಕತೆ ಕೇಳಿ ನಮ್ಮ ಕೈತಡೆ ಶನಿ ಗ್ರಾಚಾರ ಭೂತ ಪಿಚಾಚಿ ಪ್ರೇತ ಒಂಜಿಲ ಬರದ್ನ ಹೌದೈ ಐಟಲ್ಲ ನಮ್ಮ ಸಾಲ ನಟ್ವಂದು ಆತ 4 ಕಂಬಳ ಒಂಜಿ ಪೆಟ್ಟಿಗೆಲ ಮಾತ್ರ ವರಿದಿನತ್ತ ನಮ್ಮ ಸಾಲಗೆ ಅಂತು ಮರೆ ಅಂಕೆ ಆಜಿರ್ದಿತ್ತಲ್ಲ ಐಟ ಬದುಕೆ ನನ್ನ 250 ತಿರ್ಗಾವಲಿ ಅಂದು ಮರೆ ಇದೆಲ್ಲ ಪೂರ ಎಂದಿನಾಗ ಕೋಲಾಡಲ ಬೋತಂಚ ಆತ್ಮಹತ್ಯೆ ಅಲ್ಲ ಮಾಡ್ತೊಂಡು ಕೋದು ಪ್ರತಿ ಇಲ್ಲಾಡ್ಲ ಬೋತ ನಮ್ಮ ಬೇಲೆ ಕೇಂಡ ಎಂಕಲಿಗೆ ಏರಾಲ್ ಬೇಲೆ ಕೊರಿಯರ್ ನಾಂಡ ನಿಕ್ಲ ಚಾಕರಿ ಮಲ್ತದಲ್ಲ ದಿನವೆಪ್ಪ ಒಂದು ಏರ್ಲ ಕೊರ್ಜರಿ ನಮ್ಮ ಎದುರೇ ಕೊಳ್ಳೋದು ತಿಂದೆ ನಂಕ ಕೊರಿಯರ್ ಇಚ್ಚಿ ನಮ್ಮ ಎದುರೇ ಕೊಳ್ಳೋದು ಪರಿಯರ್ ಒಂಜಿ ಪೂಚಿ ನಿಂಗಿದ್ದು ಸೈಲೆ ನಿಕ್ಲ ಚೂರು ಎಂಚಿನೇನೆ ಇಂಚ ಸೆಟ್ಟಿಯರ ನಮ್ಮ ಮುಸುಂಟು ಎಂಚಿನೇನೆ ನೀರು ಅಂದ್ ನೀರು ಸಮೇತ ಕೊರ್ಜರಿ ಅಂಚನ ನಮ್ಮ ಪಾಪಿಲ ಮಾರೆ ದೇವರಿಗಳ ನಮ್ಮ ಕಷ್ಟ ಅರ್ಥ ಆಗುತ್ತ ಇತ್ತ ಆಲೋಚನೆ ಮಲ್ಪನಾಗ ಆ ದೇವರ್ಲ ನಂಗೆ ತೀರ್ಪು ಕೊರ್ಚರೆ ಭಗವಂತ ಆ ದೇವರ್ಲ ಒಂಜಿ ತೀರ್ಪು ಕೊರ್ಚರೆ ಬಬ್ಬೆ ಮಾಡುವ ಮಾರೆ ತೀರ್ಪು ಕೊರ್ಚೇರಿ ಅಂಚಿತನ ಅಯೋಧ್ಯದನೇ ತೀರ್ಪು ತಿಕ್ಕತನ ಮಾರೆ ನನ್ನ ಕೊಂಜಿ ತೀರ್ಪು ತಿಕ್ಕಂತ ಖಂಡಿತ ಬರ್ಕೊಂಡು ತೀರ್ಪು ಎಂಕೆ ತಿಕ್ಕುವ ತಿಕ್ಕೊಂದು ಮನೆಯರ ಏರ್ಲ ಮೇಲ್ ಮನೆ ಮಲ್ತೇನ ಕೂಡ 10 ವರ್ಷ ಹಂಚಿ ಹೋಯರ್ಲ ಅಂಚಾವ ಇದು ಪ್ರಯುಕ್ತ ನಮ್ಮ ಫಲಗೊರ್ಪನ ದೇವರು ಕೊರುವೇರೆ ಎಂಚಿನ ಕೊರುವೇರ್ ಮಾರೆ ಐದು ದುಡ್ಡು ಮಂಡೆಚ್ಚ ಮಲ್ಪನತ್ಯ ದುಡ್ಡು ಎಂಚ ಒರಿಪೋಡು ಐತ ಬಗ್ಗೆ ಆಲೋಚನೆ ಕೇಳ ನನ್ನ ದಾದ ಗೊತ್ತುನಾ ನಮ್ಮ ದುಡ್ಡು ಏಪಲ ಮಲ್ಪುನೆತ ಬಗ್ಗೆ ಆಲೋಚನೆ ಮಲ್ಪುನ ದುಡ್ಡು ಒರಿಪುನೆ ಅಂತ ಐನ ಆಲೋಚನೆ ಮಲ್ಪುನ ಕೈಟ ಕಾಸ್ತಿ ಶನಿ ಬತ್ತನ ಮಂಡದ ಬೊಬ್ಬೆ ಆಡಿನ ದುಡ್ಡು ಆಪುಂಡ ದುಡ್ಡು
ಈಗ ಮುಳ್ಕೊಂತನಕ್ಕೇನಿರ್ಲ ಅವು ಅತ್ತ ಈ ಮೂಲೆ ಉಂಟು ಈ ವಿಷಯ ಕಣ ದಾದ ಗೊತ್ತು ನಮ್ಮ ಇತ್ತೆ ದುಡ್ಡು ಮಲ್ಪೋಡು ದಾಯ ಮಲ್ಪೋಡು ಕೈಟು ದುಡ್ಡು ಚೆನ್ನ ನರಮಾಣಿ ಗೆಲ್ಪಿಗೆ ಬುಕ್ಕ ದುಡ್ಡು ಮಲ್ಪೋಡು ನಂಡ ಎಂಚ ಕಾಲಿ ರಟ್ಟು ಕುಂಟು ಕಟ್ಟೋದು ಬರ್ತದ ಕಳೆಂಗಿ ಹಾಕದ ಅಂಚಿಂಚಿ ತಿರ್ಗಡ ದುಡ್ಡು ಹಾಪುಜಮ್ಮ ನೆತ್ತಿಯನ್ನು ಬೆಗಾರ್ ಮಲ್ತದ ಜಪ್ಪಡದ ಪುಳ್ಯ ಮುಟ್ಟ ಬೆಲ್ಲಗೆ ದುಡ್ಡು ತಣ್ಣಾತೆಗೆ ಹಾಪು ಬೊಕ್ಕ ದುಡ್ಡು ಮಲ್ಪೋಡು ಮಂಡ ಕುಲ್ಲೊಂದು ಬೊಬ್ಬಾಡಿಗೆ ದುಡ್ಡು ಹಾಪುಜಿ ಎಂಚ ಮಾರೆ ದುಡ್ಡು ದಯ ಮಾಡೋದು ಮಲ್ಪೋಡು ಅವಕ್ಕೆ ಇಲ್ಲ ಕಾಸಜ್ಜಿನ ತೆರಿನಕಲು ದಾನೆ ಬಂದಿದೆ ಹಣ ಇಲ್ಲದ ನರಮಾಣಿ ಗುಣಕ್ಕಿಂತಲೂ ಕಡೆ ಹೆಣಕ್ಕಿಂತಲೂ ಕಡೆ ಕೈಟ್ ದುಡ್ಡು ಜನ ನರಮಾಣಿನ ಗೆಲ್ಪಿಗೆ ಖಂಡಿತ ದುಡ್ಡು ಮಾತ್ರ ಸಮಾಜದ ಮರ್ಯಾದೆ ಒಂಜ ಕೈಟ್ ಕಾಸು ಬೋಡು ಇದ್ದಿನ ಮೇಟ್ ಮಾಸ ಬೋಡು ನರಮಣಿ ಗೆಲ್ಪೋಡ ಕಾಸುತ್ತ ನರ ಮಗೆಯವರಿ ಬರ ಕುಳ್ಳನ ಪೀಠ ಒಂದು ಎತ್ತುಕೊಳ್ಬೇರ ಈ ಕುಳ್ಳ ಅಮ್ಮೇರ ದುಡ್ಡು ಉಂಡತ್ತ ದುಡ್ಡುಗೂ ಬಿಲೆ ಕಾಸಿಗೆ ಬಿಲೆ ಈಚಿನವರಿ ಮೇಟ್ ಮಾಸತ್ತನ ತೋರದ ನರ ಮಣಿ ಬರ ಬತ್ತಿ ಮೆಟ್ಟಿಗೆ ಲೆಕ್ಕದ ಅನ್ನ ಈ ಕುಳ್ಳೆ ಹೌದೇ ತೋರಲ್ಲಿರತ್ತ ಮಾಸ ಉಂಡ ತೊಲ್ಲಾಡಿ ಅಂಚ ಅವು ಮಾಸಕ್ಕೂ ಕೊರಪಿನ ಬಿಲೆ ನಾನೊಂದು ವಿಷಯ ಕೇಳಿ ಅನ್ಯಾಯ ಅಧರ್ಮ ಅನಾಚಾರ ಅತ್ಯಾಚಾರ ಮತ್ತು ಕರ್ಪಿಲ್ಲಿಗೆ ಪೋಯಡ ಆಯನ ಕೈಟ್ ಬೋಡನಾತು ದುಡ್ಡು ತಿನ್ನಾಡ ಆಯ ಪಿದಾಯಿ ಬಣ್ಣಕ ಮದಿಮಾಯನ ಮೆರವಣಿಗೆ ಮೆರವಣಿಗೆ ಮಲ್ತ ಹೋಗ್ತೇನೆ ಪ್ರಪಂಚ ದುಡ್ಡುಗೂ ಕೊರಪಿನ ಬಿಲೆ ದಾಲೈಚನ್ನ ಪೊನ್ನೂರ್ತಿ ಅನ್ಯಾಯಕ್ಕೆ ಒಳಗಾದಿ ನ್ಯಾಯಾಲಯಕ್ಕೆ ದೂರಕ್ಕೆ ನೇರ ಪೊನಗ ಎದುರ್ದ ಪಕ್ಷದಕ್ಕಲ ದುಡ್ಡು ಎಚ್ಚೆತ್ತನ ಅರ್ಧ ಸಾದಿರಿ ಚಿಮಿಂದೆಣ್ಣೆ ಮೈತು ಪೊತ್ತಾದ ಕೆಲ್ಪೇನು ಐನು ಒಂಜಿ ಮಾಧ್ಯಮದಕ್ಕಲ ಸಮೇತ ತೋಜವ್ತೀರಿ ತಾಯಿ ಮಕ್ಕಳ ದುಡ್ಡು ಖಂಡಿತ ನಮ್ಮ ಐನು ಮಾತ ಮುಲ್ಪ ಬಂಡನೆಲ್ಲ ಬರೆದು ಮಾಡಿರ ಎಂಚ ಬಂಡೆ ಇಂಚ ಬಂಡೆ ಅಗತ್ಯನ ಮಾಸಿ ಕೆಟ್ಟೆನ್ನ ಏರೆಲ್ಲ ಕೊಟ್ಟು ಖಂಡಿತ ಕೊಟ್ಟನ್ನ ಪ್ರತಿಯೊಂದೆಲ್ಲ ಕೊಟ್ಟು ನೆನಪುದಿಲ್ಲ ತೂಲ ಬೇರು ಮಾರನೆ ನಮ್ಮ ಬಾಗಿಲಿಗೆ ಬರೋದು ಗಂಗಸರದ ಬಾಗಿಲಿಗೆ ನಮ್ಮನೆ ಪೋಪ ಅಂತ ಕೆಟ್ಟೆನ್ನ ಬಡ್ಚಿ ಅಮಲಾಪುನನೆ ಮಾತೆರೆಲ್ಲ ಕೊಡು ಅಂದಪ್ಪ ನಾನೊಂಜಿ ಕೇಳಿ ಕೈಟಿ ದುಡ್ಡು ನಮ್ಮ ದಾಯ ಮಾಡ್ಕೊಡು ನಾಳೆ ಜನತ ಎದುರು ಮರ್ಯಾದೆ ಬಡ್ಕೊಡು ನಾಡ ದುಡ್ಡಾವು ಅಂತ ಉಡೊಂಜಿ ಕೇಳಿ ಇತ್ತೆ ಸಮಾಜದ ಸ್ಥಿತಿ ಒಡೆಮುಟ್ಟ ಎತ್ತದಿನ ಮಂಡ ಕಿಸೆಟ್ಟು ದಿಂಜ ಓಡ್ಚಿ ಚಿಲ್ಲರೆ ತಿಲ್ಲಾವು ಸಾರ್ವಜನಿಕರೊಟ್ಟಿಗೆ ಬೇರೆ ಪುಣ್ಯನಗಳು ಉಂಟಾದಿ ಕತೆಗನ್ನಿ ಒಂದಿಲ್ಲ ಅಮ್ಮೆ ಮಗ ಎತ್ತೇರಿಗೆ ಒಂಜಿ ದಿನ ಅಮ್ಮೆ ಮಗನ್ ಎತ್ತದ ಬಂಡೆ ನಾ ಬೆಡೆಯಲ್ಲ ಎನ್ನ ಕಿಸೆಟ್ಟು ನಾಲ್ಕನೇದ ಪಾವಳಿ ಎಲ್ಲಿ ಒಂಜಿ ನಿಂಗುದು ಎಲ್ಲಿ ನಿಂಗದ ಕೋಣದಲ್ಲಿ ಪೋದು ಮಧ್ಯಾಹ್ನ ಮುಟ್ಟ ಪುರುಸೋತ್ ಕೊರಪೆ ಪೋದ ಎಲ್ಲಿನ ಪತ್ತೊಂಬಲ್ಲ ಅಂತ ಈ ಅಮ್ಮೆ ಈ ಮಗಟ್ಟ ಬಂದೆ ಎಂಚ ಈ ಅಮ್ಮೆ ಈ ಮಗಟ್ಟ ಬಂದೆ ಅಪ್ಪಗ ಈ ಮಗೆ ಏನ್ ಮಾಡ ದಾನೆ ಬಂಡೆ ಈ ಮಗೆ ಏನ್ ಮಾಡ ದಾನೆ ಬಂಡೆ ನಮ್ಮ ರಾಜ್ಯ ಅಪ್ಪಗ ಮಗೆ ದಾನೆ ಬಂಡಿ ಎಲ್ಲಿ ಒಂಡಮ್ಮೇರೆ ಕೋಣದಲ್ಲೇ ಹೋತು ಬಂಡಿ ಒಟ್ಟಿಗೆ ಕೋಣದಲ್ಲೇ ಬೈತಿ ಅಮ್ಮೆ ಪೂರ ಪೌನಗಲ್ಲ ಎತ್ತು ಬಂಡೆ ನಮಗ ಮಧ್ಯಾಹ್ನ ಮಟ್ಟ ಪುರುಸೋತು ನಮಸ್ಕಾರ ಮಾಡ್ಕೊಡ್ಸಿ ಪಾವಳಿ ನಿಂಗನ ಎಲ್ಲಿನೇ ಬರ್ತೊಂಬಲ್ಲ ಮಗೆ ಉಳೈ ಪೋಯೆ ಮರೆ ಒಂಜಿ ಗಳಿಗೆಡಿ ಎಲ್ಲಿ ಕೆದ್ದು ಬತ್ತೊಂಬತ್ತು ಚಿಂಚವತ್ತೆ ಮರೆ ಅವೇ ಅಮ್ಮೆ ಕೆಂಡಿ ಅನ್ನ ಬೈ ಪಕ್ಕ ಬೋದು ಬತ್ತೊಂಬತ್ತ ಒಯ್ನು ಇಲ್ಲಿ ಕೆರಿಯ ಎಲಿಗೆ ಪಾವಳಿ ನಿಂಗನೇನೆ ಕೆರ್ತೇನೆ ಅಮ್ಮೆ ಬಿಚ್ಚದು ತುನಗ ನಾಲಣದ ಪಾವಳಿ ಎಲ್ತ ಬಂದಿದ್ದು ಅಂತ ಅಮ್ಮೆ ಕೆಂಡಿ ಅನ್ನಂಬೆ ಈ ಒಂಚ ಗಳಿಕೆಡ್ಬೋದ ಆತ ಪಕ್ಕ ಅವೇಯಲ್ಲಿ ಕೆರ್ತಿ ಎಂತ ಕಣತ್ತ ಆಯ್ಕೆ ಮಗೆ ಬಂಡಿ ಯಾನು ಕೋಣೆದಲ್ಲಿ ಪೋನಗಮ್ಮೇರೆ ಒಂಜಿ 100 ಮಿನಿ ಎಲಿಕುಳವು ಮಾತ ಎಲಿಕುಳು ಒಟ್ಟು ಗೊತ್ತಾ ಒಂಜಿ ಎಲಿ ಮಾತ್ರ ಬೇತೆನೆ ಕುಳು ಒಂದಿತ್ತೀನಿ ಇಂದುವೆ ಪಾವಳಿನ ನಿಂಗದೆಂದು ಕೆರ್ದು ಬತ್ತೊಂಬತ್ತೆ ಅಂತ ಕಮ್ಮಿ ಕೆಂಡವು ಎಂಚಂಬೆ ಅವೇ ನಿಂಗದಿಂದ ನಿಕ್ಕು ಗೊತ್ತಾಂಡಿ ದಾಳೆಜ್ಜಮ್ಮೆರೆ ಎಲ್ಲಿಯ ವಿಷಯ ನರಮಾನ್ಯವಾಡು ಪ್ರಾಣಿಲಾವಡು ಮುರ್ಗೊಲಾವಡು ಜೀವಿಲಾವಡು ಕೈಟ್ ದಿಂಜ ದುಡ್ಡು ಕೊಡ್ಚಿ ನಾಲನೆ ಅಂಡ್ಯಾವು ದಿಂಜ ಬೊಡ್ಚಿ ನಾಲನೆ ಅಂಡ್ಯಾವು ಅಕ್ಕಲೆ ನರಮನೆಯರು ಸಾರ್ವಜನಿಕರನೊಟ್ಟಿಗೆ ಬೇರೆ ಪುಣ್ಯನು ಉಂಟಾ ಬೇರೆ ಒಂಜಿ ಆಟೋಗೆ ಬರ್ತಿಲ್ಲ ನಡು ಟೈರ್ ಕುಳ್ಳುಂಡ ಹಾಕುಜಿ ಆಯ್ತು ಬರೀಟೆ ಆವಡು ಎಂಡ ದುಡ್ಡು ತೋಜ ವರ್ಷ ಪ್ರಪಂಚ ಪ್ರಪಂಚ ನರಮಾನಿ ದೂರ ಮಲ್ಪೇರಿ ಐಕ್ ಬೋಡೋದು ನಮ್ಮ ದುಡ್ಡು ಮಲ್ಪೋಡು ಎಂಚಲಾವು ಕಂಡದಲಾವು ಎಂಚಿನಾಳ ಮಲ್ಪಂತ ದುಡ್ಡು ಮಲ್ಪು ದುಡ್ಡು ಮಲ್ತದ ಬುಕ್ಕ ಯಾನ ಮಾರ್ಗದರ್ಶಕ ಪೂರ್ತಿ ಲೆತ್ತದಲ್ಲ ಬಾತೆಲ್ಲ ಬಾರಿ ಖುಷಿ ಅಂಡ್ಯ ನೀನು ಮಾತಾಡ್ಕೊಂಡಿದ್ದು ಬಾರಿ ಖುಷಿ ಅಂಡ್ಯ ಅಂದ ಮರೆ ಇತ್ತೆ ಒಂಜಿ ತಿಂಗಳಿಗೆ ತುಂಬು ಎಂಕೊಂಜಿ ಕಡೆ ಬೇಲಾಂಡ್ ಓಡ್ತಿಲ್ಲ ಸಂಬಳ ತಿಕ್ಕೊಂಡು ಬಂಡದ ಎಲ್ಲ ಓಡಿದು ಹೋಯ್ತ ಬೇರೆ ಒಂಜಿ ವಾರೋಡು ಬಾರ್ಬತ್ತ ಅವಳ್ದಾನ ಅಂಡಿಯಲಿಕ್ಕೆ ಬಿಜಿಲ್ಲ ಕಡ ಅವಳದಲ್ಲ ನತ್ ಮಾರೆ ಅಲ್ಪ ಬೇಲೆದಲ್ಪ ಹಾಕಿರಿ ಬೇಲೆದಲ್ಪ ನಿಕ್ಕದ ಹಾಕಿರ ಮರೆ ಎಂಚಿನ ಲೆಕ್ಕೊಳ್ದ ಎಡ್ಡೆ ಬೇಲೆ ಹಾಕಿ ನಿಕ್ಕಲೆಲ್ಲ ಪೆಟ್ಟು ಊರ್ನಂತೆ ಅರ್ಥ ಅಪ್ಪಂಡ ಅಂಚಿದ್ರ ಬೇಲೆ ಬೆಲ್ಲ ಗೊತ್ತಿದ್ದ ಹಾಗೆ ಹಾಕ ನನಗೆ ದಾಳತ್ತಿ ಮರೆ ಒಂಜಿ ದಿನ ಪುಲ್ಯ ಕಂಡೆಲ್ಲ ಹಾಕದ ತೂನಾಗ ಒಂಜಿ ಕಾಕಾಜಿದ ತುಂಡದು ಬರೆದಿತ್ತೆ ಅಡಿಗೆ ತಯಾರಕರು ಬೇಕಾಗಿದ್ದಾರೆ ವಿಚಾರಿಸಿರಿ ಅಣ್ಣಿ ಭಟ್ರು ಅಂದ ಅಣ್ಣಿ ಭಟ್ರು ಹೋಯ್ ಬಿಟ್ಟು ಕೊಡ್ತದ ಅರ್ಥ ಅಣ್ಣರ ಅಡಿಗೆಗೆ ಜನ ಬೋಡ ಐಕ್ಯಾನ್ ಬರೆದು ಬರ್ತೀನಿ ಬರ್ತಾನ ಯಾನ್ ಅಡಿಗೆ ಅನ್ಪೇಟೆ ಬಲ್ಲ ಬಂದಿ ಅಂದ ಭಟ್ರನ ಅಡಿಗೆ ಭಟ್ರನಲ್ಪ ಅಡಿಗೆಗೀಯ ಈ ಮಂತ್ರ ಅಡಿಗೆ ಎಲ್ಲ ಭಟ್ರು ಉಂಡೇರಯ್ಯ ನನ್ನಡ್ದು ಮಂಜಿ ಸಾಯಿ ಬೇರಿಸ್ತೇವೆ ಅವ್ವ ಹತ್ರಿಗೆ ಎಣ್ಣ
ಹಾ ಮಲ್ಲೆತ್ತು ಭಟ್ರೆ ಗತ್ತಣ್ಣ ಉಕ್ಕೇರಿಗೆ ಆರೇಗ ಕಣ್ಣೆತ್ತಂದು ನಾತು ತೋಟದ ಬೇಳೆ ದಕ್ಕಲಿಗೆ ಅಟಿಲ್ ಮಲ್ತ ಬಾಡ್ರೆ ಅಂದ ಅದೇ ಆಂಡೊಂಜಿ ಭಟ್ರೆನ ಮಲ್ಲಗುಣ ದಾದ ಬಂಡ ಅಡಿಗೆ ತಯಾರಾಗಿ ಬೆಟ್ಟಿಗೆ ಮಾತಾಡಿದ್ರೆ ಒಂಜೊಂದು ಬುದ್ಧಿ ತಿನ್ನು ಹೌದೇ ಆ ಬಂಡ ಎಂಕ್ ಬೇಯ್ಪೈಲಕ್ಕನೆ ಬೇಳೆ ದಕ್ಕಲೆ ಬೇಯ್ಪಾದ್ ಕೊಡ್ಬೇರೆ ಒಟ್ಟಾರೆ ಬೇಯ್ಪಾದ್ ಮಾಡ್ಬೇರ ಅಂದ ಬೇಳೆ ದಕ್ಕಲು ಉಂಡೆ ಇರತ್ತ ದೇವರ ಆಂಡ ಮಾರೆ ಬೇಳೆ ದಕ್ಕಲಿಗೆ ಅಡಿಗೆ ಖುಷಿ ಆಗ್ತದೆ ಭಟ್ರು ಏಪತ್ ಉಂಡಲ್ಲ ಮಾನಸಿಕ ಹಿಂಸೆ ನಿನ್ನ ಅಡಿಗೆ ಸಾರ ಸಮಾಪ್ತಿ ಸಾರ ಸಮಾಪ್ತಿ ಏಪತ್ತುಂಡಲ್ಲ ಸಾರ ಸಮಾಪ್ತಿ ಅಂತ ಆಂಡ ಬೇಳೆ ಸ್ವಲ್ಪ ಸಂಬಳ ಸಿಕ್ಕಿದಿಲ್ಲ ನನಗೆ ಮಂಡೆ ಚಾಪಿ ಖಂಡಿತ ಮಾನಸಿಕ ನೆಮ್ಮದಿ ಇಚ್ಚಿನ ನಮಗೆ ಹೊರ ಪೋಯಿಲ್ಲ ಒಂಜಿ ದಿನ ಶನಿವಾರದಲ್ಲಿ ಲಕ್ಕೊಂದು ಇಲ್ಲಡೆ ಪೋತೆ ಮಾರೆ ಮಂಡೆ ಬೆಚ್ಚೋಡ್ ಪೋಯ್ ಸೋಮವಾರ ಒಂಜಿ ಎಲ್ಲಿಯ ಮಂಡೆ ಕರ್ಕಿ ಮಲ್ತು ಬತ್ತು ಸಾರು ಮಲ್ದೆ ಅರ್ಧ ಗಂಟರ ಸಾರನ್ನು ಭಟ್ರೆ ಮುಗಿತಿ ಅಂತ ಭಟ್ರೆ ಅಂತ ಮಾರೆ ಈ ಎಂಚಿನ ಮಾಡ್ತಾ ಆ ಸಾರಿಗೆ ಅಂತ ಮಾರೆ ಎಂಚಿನ ಮಾಟ ಮಾಡ್ತಾನ ಭಸ್ಮ ಬೀರ್ಕದಾನ ಭಸ್ಮ ಮಾಟ ದಾಳಕ್ಕೆ ಎಲ್ಲಿಯ ತರೆ ಖರ್ಚು ಮಾಡ್ತೀವಿ ಎಂಚಿನ ಸೋಮವಾರದ ಇಲ್ಲಡ್ದು ಬಣ್ಣಗ ಕಲ್ಲಡ್ ಕಡ್ದು 20 ರೂಪಾಯಿ ಎಟ್ಟಿದ ಪಡಿ ಬತ್ತೊಂದು ಎಟ್ಟಿದ ಪಡಿ ಒಂಜಿ ಬೈರಸದ ಪಡಿಟ್ಟು ಕಟ್ಟಿನೇ ಸಾರ ಆಯ್ ಬೆಟ್ಟಿಗೆ 2 ಸರ್ತಿ ಬರ್ತಾ ಇದೆ ಬರೀಟಿಗೆ ಎತ್ತಿದ್ದೀನಿ ಎಂಚಿನ ಸಾರು ಮಾರೆಯ ಇಂಚ ಬಿರಿಯಲ್ಲಿ ಪಡೆದು ನಕ್ಕಣ ಅಂತ ಅರೆ ಸಾರು ಭಟ್ರೆಗೆ ಭಾರಿ ಖುಷಿ ಅಂತ ಅಂಚ ಅಂಚ ಬಕ್ಕ ಬಿರವತ್ತನದ ಬಿರವತ್ತನದಲ್ಲತಿ ಒಂಜಿ ದಿನ ಭಟ್ರು ಬತ್ತು ಸಾರಿಗೆ ಲೋಟೆ ಮುರ್ಕೊಂಡ್ಲ ಯಾನಿ ಎಟ್ಟಿ ಮುರ್ಕೊಂಡ್ಲ ಸಮ ಸಮ ದಾನಡಿ ಅಲ್ಪ ದಾದ ಅವು ಕೆಂಡಿ ಅವು ದನಿಕುಳ್ಳ ಸುಳ್ಳುವಂಡ್ರೆ ಅವು ಎಟ್ಟಿ ಅನ್ನೇರ ಎಟ್ಟಿ ಬಂಡ ವಾತರ ಕರಿ ಮಾರೆ ಕೆಂಡಿ ತರಕಾರಿಕ್ಕೆ ಈ ರೆಂಚಿನ ಎಂದು ಎಂದಿಕ್ಕೆ ಅದು ತೋಜೆ ತೋಜನಗ ತೋಜನ ಒಂಜು ಗೊತ್ತು ಮಾರೆ ಒಂಜು ವಾರ ಕರಿದು ಎಚ್ಚರಿಕೆ ಅನ್ನಗ ತೇರ್ಲಾಟೆ ಎಂತಾಯ್ತಾ ಅಟ್ಟಿ ಕಾರಣ ಮಿತ್ತಿದೆ ಅಲ್ಪದುಂಟು ಮಾರೆ ಒಂದು ಗುಂಟು ಸುತ್ತಿದಾರ ಈತ ದಪ್ಪ ಬಂತು ಗುಂಟು ಸುತ್ತದೆ ಓ ಮಗ್ಗ ನಡು ಊಟದ ಹಕ್ಕದ ಅಂದ ಮತ್ಯ ಆರಾಯಿನಟಿ ನೀನು ಕೆರಂದೆ ಬಾಕಿ ಮಾಡ್ತಿದ್ದೇನೆ ಎಲ್ಲಂಚಿನ ಅವರಿಗೆಲ್ಲ ನೀನು ತಾಜತ್ತದುವೆ ಮುಖ ಬಟ್ರನ ಇಲ್ಲ ಎಂಚಿನ ಎಟ್ಟಿ ಕದಿ ಪಾವಲ್ಪನ ಅವು ಮಾಂಸಾರಿ ಅಂತ ಹೊರ ಕುಳ್ಳಿ ತೆತ್ತಿ ಸಸ್ಯಾರಿಗೆ ಎಟ್ಟಿ ಅಂಚೆ ಮಾಂಸಾರಿ ಅವನೇ ತೆತ್ತಿ ಸಸ್ಯಾರಿ ನನಗೆ ಕೇರಿ ಅವನ ನೇರ ಮಂಟರಿಗೆ ಲೆಕ್ಕೊಡ್ದೆ ಬುದ್ಧಿತ್ತು ನಾರಿ ಓ ಮಾರೆ ಅವನ ಮಾಂಸಾರಿ ಅವ್ರ ರಡ್ಡಲ ಒಂಜೆ ಅವು ಯಾರೇ ನನ್ನ ಬೆರಿ ಬತ್ತನ ಕೊಂಚ ಬಾತಾರ ಬಂದೆ ಗೊತ್ತು ಚಂದ ಅಡಿಗೆ ಮಲ್ತಿನ ಬದುಕೆ ಮಗ ಓಲ್ಲ ನಿಕ್ ಗೊತ್ತಾದ ನನ್ನ ಎಣ್ಣೆ ಎದುರು ಬತ್ತನ ತಜಪ್ಪೆ ನೀ ನಾನು ಅಂತ ಅಂಚ ಬಂದಿರಪ್ಪ ಅಲ್ಲೆತ್ತು ಬಿಡ ನಂಕ ಬೆನಿಯರ ತೀರ್ನಾಗು ಆ ಬೇಲೆಂಡ ತಾನೆ ಮರೆ ಅಂಚಲ್ಲಿ ನಮ್ಮ ಬಡವರೇ ಅದು ಬಿಟ್ಟದ ಬಡವರೇ ಅದೇ ಬದುಕೋಕ ಆಡ ಬೇಲೆ ನಾಡೊಂದು ನಮ್ಮ ಬೋಡ ನಮಕ ಎಂಕಿತ್ತೆ ನೆನೆ ಪಾಂಡ್ಯ ಓಲಾನ ಮೂಲ ಹೊಸ ಇಲ್ಲು ಕಟ್ಟ ಬೇರೆ ಅಂತೋಲ ಆಡೆ ಕಲ್ಲು ತುಂಬಿರ ಪೋಲ ಒಂಜಿ ಸೇವೆ ಮಲ್ಪ ಬೊಕ್ಕ ನಿನ್ನ ಪೂರ ಸರಿ ಕಲ್ಲು ಬೇರೆ ಪೂಜೆ ಮಾರೆ ಕಲ್ಲು ತುಂಬಿರಲ್ಲ ಬೇಲೆ ಪೂಜೆ ಮಾರೆ ಹೌದಾನೆ ನೋಟ್ ಬೇನಾಯ್ ಬುಕ್ಕ ಬೇಲೆ ಅಲ್ಪೆರ್ನ ಸರಿ ಗಟ್ಟ ಪೂಜೆ ಮಾರೆ ಎಂಚಿನ ಬಟ್ರನ ಅಲ್ಪ ನೋಟ್ ಬೇನಾಯ್ ಬುಕ್ ಅಯ್ಯೋ ಗ್ರಾಚಾರ ಬತ್ತನ ಚತ್ತ ಮಾರೆ ಎಂಚಿನ ನೆರಿಯ ಮಗಳು ಗುರು ಅಂಚ ಬಂಡ ನೋತದ ಬೇನಾಯ್ ಬುಕ್ಕ ಬೇಲೆ ಮಲ್ಪೆರ ಅಪ್ಪಜಿ ಅನ್ಬಿಡಕ್ಕೆ ಎಂಚಿನ ನಿನ್ನ ಮುಡ್ಕದುಂಡು ಉತ್ತಾಪಜ ಕುತ್ತಾನ ಬೇತೆ ಅಪ್ಪಜ ಆಲಮಿತಿ ಬೇಗ ಬಗ್ಗೆ ಕುತ್ತೆ ಮಲ್ಪೆರವಲ್ಲಿ ಅವು ಮಾತಾಡ್ತಾವ ಅವ್ಗೆ ಮಾರೆ ನೋಟ್ ಬೇನಾಯ್ ಬುಕ್ಕ ಅಪ್ಪಜಿ ನೋತದ ಬೇನಾಯ್ ಬುಕ್ಕ ಅಪ್ಪಜಿ ಒಂಜಿ ವರ್ಷ ಕರಿನಾಗ GST ಅನ್ ಮಾರೆ ಬೇನೆ ಬುಕ್ಕ ಅವಳ ಅಪ್ಪಜಿ ಎಂಚಿನ ಬೇನೆ GST ಅಯ್ಯೋ ಗ್ರಾಚಾರ ಬತ್ತನ ಏನೆ ಒಂಜು ವರ್ಷ ಕರಿನಾಗ ಬೇನೆ ಜಾಸ್ತಿ ನಂದು ಮಾರೆ ಸರಿ ಮತ್ತು ಬನ್ ಮಾರೆ ಆಯ್ತು ಕಾ ಬೇಲೆ ಮಲ್ಪೆರಲ್ಲ ಅಪ್ಪಜಿ ಅಂದ ತಾರೆ ವೆಚ್ಚ ಅಪ್ಪು ದಾದ ಮಲ್ಪುಂದು ಗೊತ್ತಾಪ ಅವನ ಬರ್ ಚಿಂಚ ಅಲ್ಬೇಕಮ್ಮ ಒಂಜಿ ಬಲೆ ದೇತೋನು ಕಡಲಿಗೆ ಹೋಯ್ ಬಲೆ ದಕ್ಕುಗ ಬಂಗುಡೆ ಇಬ್ಬಕ ಅಂದ ಮೀನು ಬತ್ತಾರೆ ಮೀನು ಗೊತ್ತಾಗ್ತಾ ಹಾಲ ಗೊತ್ತಾಗ ಎಂಚ ನಮ್ಮ ಮೀನು ಮಾರಿಯರೆ ಹೋಗಿ ಮಾರಿ ಬಲೆ ಬಾರ್ದು ಬಂಗುಡೆ ಇಪ್ಪು ನಡೆದಿ ಹೊಟ್ಟೆ ಮಾರ್ದು ಕೊಡಕುದಕ್ಕಲು ಇಲ್ಲಿ ತೊಂಬರ್ರಿ ಅಪ್ಪ ಅಂತ ಮಾರ ಇಂತ ಅಂಚಲ ಅಪ್ಪಜಿ ಇಂಚಲ ಅಪ್ಪಜಿ ನಮ್ಮ ಓಟೆ ಕಲ್ಲ ಪೋಯ್ ಎಂಚಿನ ಅವಳ ಬೇಲೆ ಮಲ್ಪಕ ಮಾರೆ ಮಾರೆ ಎಂಕ್ ಮಂಡೆ ಚಾಪನ್ ಮಾರೆ ಅಂದ ದಾದ ಮಲ್ಪನ್ ದೇವಿರು ಉಲ್ಪ ಅಲ್ಲ ಒಂಜಿ ದಾಲ ಕೊರ್ತು ಈ ಒನಾಡ ಇತ್ತ ಬೇಲೆಗೆ ಪೋಯನಂಡ ಈ ಓಲು ಪೋಯನಂಡ ಏನೊಂಜಿ ಪುಟ್ರೋಡ್ಚಿ ಮಾರಯವ ಏನೊಂಜಿ ಲೆತ್ತೋನವ ಏನೊಂಜಿ ಬೇಲೆಗೆ ಲೆತ್ತೋನವ ನೀನೊಂಜಿ ಬುಡ್ಪುಣ ಪ್ರಶ್ನೆ ಉಂಡ ಮಾರೆ ಅತ್ತ ಅಂಗನವಾಡಿದ ಸಜ್ಜಿಗೆನೇ ಬುಡ್ತು ಜನ ನೀನೇ ಲೆತ್ತೊಂದು ಗೋಪಾತ ಅವನ ದಾದಾವು ಎಂಕ್ ತಿಕ್ಕನ ನಿಕ್ ತಿಕ್ಕನ ಎಂಕ್